ಹಾಯ್ ಹಲೋ ನಮಸ್ತೆ. ಧನುಬಿರುವಾಸ್ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ ಸುಸ್ವಾಗತ. ಇವತ್ತು ಕನ್ನಡ ರಾಜ್ಯೋತ್ಸವದ ಪ್ರಯುಕ್ತ ನಮಗೆ ಒಂದು ಅದ್ಭುತ ಕಲಾವಿದ ಮನೋಜ್ ಕನಪಾಡಿ ಇವರಿಗೆ ಒಂದು ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ದೊರಕಿದೆ. ಅವರ ಹತ್ರ ಹೋಗುವ, ಬನ್ನಿ ಮಾತಾಡುವ. ಮನೋಜ್ ಕನಪಾಡಿ ನಮ್ಮೊಟ್ಟಿಗಿದ್ದಾರೆ. ಇವರ ಅಭಿಪ್ರಾಯ ಏನಂತ ತಿಳಿಸುವ. ಕನ್ನಡ ರಾಜ್ಯೋತ್ಸವ ಜಿಲ್ಲಾ ಪ್ರಶಸ್ತಿ ಇಂದು ನಮ್ಮ ಪಾಲಿಗೆ ಬಂದಿದೆ. ಭಾಳ ಸಂತೋಷ ಆಗ್ತಾ ಇದೆ. ಇಷ್ಟು ದೊಡ್ಡ ಒಂದು ಕಾರ್ಯಕ್ರಮದಲ್ಲಿ ಭಾಳ ಒಂದು ಪ್ರಶಸ್ತಿ ಪಡ್ಕೊಂಡ ನಮಗೆ ಭಾಳ ಸಂತೋಷ. ಜೊತೆಗೆ ಇದಕ್ಕೆ ಶ್ರಮಿಸಿದವರೆಲ್ಲರಿಗೂ ವಂದನೆಗಳು. ಹಾಗೂ ಇಷ್ಟು ಒಂದು ದೊಡ್ಡ ಹಂತದಿಂದ ಪ್ರಶಸ್ತಿಯನ್ನು ಪಡ್ಕೊಳ್ಳಿಕ್ಕೆ ನಮ್ಮ ಎಲ್ಲ ಕಲಾಪ್ರೇಮಿಗಳು, ಕಲಾ ಪೋಷಕರು ಹಾಗೂ ನಮ್ಮ ಹಿತೈಷಿಗಳು, ಸ್ನೇಹಿತರು, ಹಾಗೆ ನಮ್ಮ ಕುಟುಂಬಿಕರು ಎಲ್ಲರಿಗೂ ನಮ್ಮ ಇವರ ಪತ್ನಿ ಸ್ವಲ್ಪ ಮಾತಾಡಬೇಕು. ನಮಸ್ತೆ. ಮೊದಲಿಗೆ ಎಲ್ಲರಿಗೂ, ನಾಡಿನ ಸಮಸ್ತ ಜನರಿಗೆ ಕನ್ನಡ ರಾಜ್ಯೋತ್ಸವ ಹಾಗೂ ದೀಪಾವಳಿಯ ಶುಭಾಶಯಗಳನ್ನು ಕೊಡ್ತಾ ಇದ್ದೇನೆ. ನನ್ನ ಪತಿಗೆ ಇವತ್ತು ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಬಂದಿದೆ. ಅದಕ್ಕೋಸ್ಕರ ನನಗೆ ತುಂಬ ಖುಷಿ ಆಗ್ತಾ ಇದೆ. ಆ ಖುಷಿಯನ್ನು ಹೇಗೆ ವ್ಯಕ್ತಪಡಿಸುವುದಂತ ಗೊತ್ತಾಗ್ತಾ ಇಲ್ಲ. ಕೆಲಸ ಮಾಡಿ ಹೆಸರು ಪಡೆಯಬೇಕು. ಯಾವುದೇ ಒಂದು ಪ್ರತಿಭೆಯನ್ನು ಮಾಡಿ ಅವನ ಹೆಸರು ಪಡಿಬೇಕು. ಇಲ್ಲದೇ ಇದ್ದರೆ ಅವನ ಹೆಸರು ಹೇಳಿ ಕೆಲಸ ತೆಗೆದುಕೊಳ್ಬೇಕು. ನನ್ನ ಪತಿ ಇವತ್ತು ಅವರ ಪ್ರತಿಭೆಯನ್ನು ಗುರುತಿಸಿ ಹೆಸರನ್ನು ಪಡೆದಿದ್ದಾರೆ. ಇವರನ್ನು ಬಾಳ ಸಂಗಾತಿಯಾಗಿ ಪಡೆದ ನಾನೇ ಪುಣ್ಯವಂತೆ ಅಂತ ಹೇಳಲಿಕ್ಕೆ ಇಚ್ಛೆಪಡ್ತೇನೆ. ಥ್ಯಾಂಕ್ ಯು. ತಾಯಿ ಒಂದು ಮಾತಾಡಬೇಕು ಇವತ್ತು. ಎಂಚ ಖುಷಿ ಆಪನ್ ಪಲ್ಲೆ ಏರಿಗೆ ಏತು ಖುಷಿ ಆನ್ ಪಲ್ಲೆ ಮಗೊಂಜಿ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಸಿಗಿದ್ರಿ ಏತು ತುಂಬ ಖುಷಿ ಆಗ್ತದೆ. ತುಂಬ ಏನು ತುಳುಟೆ ಮಾತಾಡಲ್ಲ ತೊಂದರೆ ಹೆಚ್ಚಿ ಅರೆಗೆ ಮಸ್ತ್ ಖುಷಿ ಒಂದುಂಡಿಗೆ ಒಂಜಿ ಒಂಜಿ ಇಂಚಿನ ಮಗನ ಪಡೆಯಾರ ಒಂಜಿ ಬಾರಿ ಖುಷಿ ಆವೊಂದು ಪನೊಂದುಲ್ಲೇರಿ ಅಂಚನೆ ಅರ್ನ ವೀಡಿಯೋ ಒಂಜಿ ತೂದಿಪ್ಪಾರೆ ಕ್ಲಿಪ್ ಓಡೆ ತೂದಿಪ್ಪಾರೆ ಮಗಕ್ಕೆ ಒಂಜಿ ಎಣ್ಣೆ ಪೂಜಿದ್ದು ಬೊಕ್ಕ ಪುಲ್ಲಿಗೆ ಒಂಜಿ ಎಣ್ಣೆ ಪೂಜಿದಿನ ಒಂಜಿ ವೀಡಿಯೋಲ ತೂದಿಪ್ಪಾರೆ ಆತ ಮೋಕೇಡಿ ಸಾಂಗದಿನ ಅಂಚಿನ ಒಂಜಿ ಮಗೆ ಮನೋಜ್ ಕನಪಾಡಿ ಇನಿ ಈ ಮಟ್ಟಗೆ ಒಂಜಿ ಬುಲೆಯಾರ ಸಾಧ್ಯ ಆನಂದ್ ಪನ್ಪೆ ದಯ ಪಂಡ ಒಂಜಿ ಆತ್ತು ಮೋಕೇಡಿ ಸಾಂಗದಿನಕ್ಕೆ ಆರೊಂಜಿ ಅಮ್ಮ ಪಪ್ಪನ ಪುದಾರ್ನು ಒರಿಪಾಯರು ಪನ್ಪಿನಂಚಿನ ಒಂಜಿ ಪಾತ್ರ ನಾನು ಪಡೆಯರು ಇಷ್ಟ ಪನ್ಪೆ. ಧನ್ಯವಾದ. ಧನುಬಿರುವಾಸ್ ಯೂಟ್ಯೂಬ್ ಚಾನಲ್ದೊಟ್ಟಿಗೆ ನಮ್ಮ ಮನೋಜ್ ಕನಪಾಡಿ ಅಂಚನೆ ಅರ್ನ ಪತ್ನಿ ಬೊಕ್ಕ ಅಮ್ಮ ನಮಕ್ ಪಾತೆರ ದಿಕ್ಕೇರಿ ಒಂಜಿ ವಿಶೇಷವಾದ ಪನೋಡು ಪಂಡ ದಯ ಪಂಡ ಎನ್ನ ಅವು ಬಾವೆ ಮನೋಜ್ ಕನಪಾಡಿ ಎನ್ನ ಅಕ್ಕನ ಕಂಡನಿ ಅಂತ ಅದು ಪುನಃ ಒಂಜಿ ಎಂಕಲ ಬಾರಿ ಒಂಜಿ ಖುಷಿತ ವಿಷಯ ಅಂತ ಪನೋಲಿ ದಯ ಪಂಡ ಎನ್ನ ಅಕ್ಕನ ಕಂಡನಿ ಒಂಜಿ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿನ ಪಡೆಯರು ಪನ್ಪಿನಕ್ಕೆ ಒಂಜಿ ಬಾರಿ ಒಂಜಿ ಖುಷಿತ ವಿಷಯ ಅಂತ ಪನ್ಪೇನೆ ಅಂತ ಅದು ನಮಕ್ಕಲ ಖುಷಿ ಉಂಡು. ಅಂಚನೆ ನನಾತ್ ಎತ್ತರಗಾರ ಗೋಳಾಡಿ ನನಾತ್ ಎಡ್ಡ ಕ್ಷೇತ್ರಡರಿಗೆ ಇಂಚೇನೆ ಪ್ರಶಸ್ತಿ ತಿಕ್ಕಾಡೆ ಪಂಡದು ನಮ್ಮನ ದೇವರ ನಟ್ಟೊಂದು ಅಂಚನೆ ಅಪ್ಪೆ ದುರ್ಗಾಂಬಿಕೆನ ಆಶೀರ್ವಾದ ಅರೆಗೆ ನನಾತ್ ಇಪ್ಪಾಡು ಪಂಡದು ನನಾತ್ ಎಡ್ಡ ರೀತಿಯಲ್ಲಿ ಗುಲಾಡು ಪಂಡದು ನಟ್ಟೊಣ್ವೆ ಅಂಚನೆ ಮಾತ್ ಹಿರಿಯರ ಆಶೀರ್ವಾದ ಅರೆಗೆ ಇಪ್ಪಾಡು ಅಂಚನೆ ಬಾರಿ ಮೋಕೆ ಮನ್ಪೀಡು ಅರೇನು ಹಿರಿಯಾಕಲು ಅಂತ ಹಿರಿಯಾಕಲಿಗೆ ಆತೊಂಜಿ ಕೊರ್ನೆಟ್ ಆರೊಂಜಿ ಮತ್ತಗ್ ಬುಳಾರ ಕಾರಣ ಅಂಡು ಪಂಡದು ಯಾನು ಮನೆಯ ರೀಚ ಮನ್ಪೆ. ಓಕೆ. ಧನುಬಿರುವಾಸ್ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. ಅಂಚನೆ ಅಕ್ಲಿಗೆ ಧನ್ಯವಾದ ಮನ್ಪೆ. ಮಾತೆರ್ಲ ಯೂಟ್ಯೂಬ್ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪುಲಿ ಅಂಚನೆ ಚಾನಲ್ನ ಪುಲೆ ಪಲೆ ಪಂಡದು ನಿಕಲ್ಡ ಒಂಜಿ ಕೇವನಿಲ್ಲ.